ದೈವರಾಜಗುಳಿಗ ಗ್ರಾಮಡು ವೈಭವಡು ರಾಜ್ಯಭಾರ ಮನ್ಪುರಂಚಿನ ಎತ್ತರ ಗಿರಿಟು ಗುಲ್ದಿನಂಚಿನ ರುದ್ರವಾದ ಉದಿತಿ ಬರ್ತಿನ ಸ್ವಾಮಿ ಸೋಮನಾಥ ದೇವರನ ಧರ್ಮಂದುಮ್ಮಪ್ಪ ದೀವೊಂದು ಜಲಾತುದು ನಿಲಯನಂಚಿನ ವರ್ತೆಪ್ಪೆ ಉಳ್ಳಾದಿನ ಅಷ್ಟಪಾದకు ತರೆಂತಕ್ಕ ಒಂದು ಮನ್ನಡ ಅಧಿಕಾರಡು ಮೇರೆಂದು ಪರಂಚಿನ ಅಪ್ಪೆ ದುರ್ಗಾ ಪರಮೇಶ್ವರ್ ದೇವರನ ಧರ್ಮಂದುಮ್ಮಪ್ಪ ದೀವೊಂದು ಊರುಗುದಾತೆ ಮಾರ್ಗದೂತೆ ನಮ್ಮಿನ ಕಲೆ ವೈದ್ಯನಾಥ ಕರೆತ ಬಬ್ಬುಲ ರಾಮಯ್ಕರ್ಲ ಪರಿವಾರ ಶಕ್ತಿನ ಧರ್ಮಂದುಂಬು ದೀವೊಂದು ಮನ್ನಡ ಅಧಿಕಾರಡು ಮೇರೆಂದು ಪರಂಚಿನ ಒರಿ ವೈದ್ಯನಾಥನ ಧರ್ಮಂದುಮ್ಮಪ್ಪ ದೀವೊಂದು ಈ ಮನ್ನಡ ಅಧಿಕಾರಡು ಮೇರೆಂದು ಪರಂಚಿನ ಕೊಂಗನಾಡು ಸತ್ಯವತಲ ಅವೇ ಪ್ರಕಾರವಾದ ಪೆದ್ದಂಡ ಅಪ್ಪೆಲಕ ತಾಂಗಡ ತಮ್ಮಲ್ಲಕ್ಕ ಪುನಂಚಿನ ಕುಟುಂಬದ ಅಧಿಕಾರ ತಗ ತಂಗಡಿಯ ಕಲ್ಲೊಟ್ಟಿ ಬಂದಿರಲಿಲ್ಲ ಪರಿವಾರ ಶಕ್ತಿನ ಧರ್ಮಂದುಂಬು ದೀವೊಂದು ಕುಟುಂಬದ ಆದಿ ಆಲಡದ ಒರಿನಾಗ ಬೆಮ್ಮೇರ್ ಏಳುವೇರು ಸಿರಿಕುಲು ಒರಿಕುಮಾರನ ಧರ್ಮಂದುಮ್ಮಪ್ಪ ದೀವೊಂದು ಈ ಸ್ಥಳಸ್ಥಾನಿದ್ದುಡುಪನಂಚಿನ ಸರ್ವ ಸತ್ಯಲಗಳ ತರತಕ್ಕದ್ದು ಸ್ವಾಮಿ ದೈವರಾಜಗುಳಿಗ ವಾ ರಾಣಿ ಕಾಲೋಡು ಬತ್ತದ ಈ ಮನ್ನಡು ಊರ್ದನ ಉಂಗುಷ್ಟ ಅರತದನ ಜಿಡ ಬಂದು ಎಂಗಲಂಚಿನ ಮನುಷ್ಯಮಾನೇರು ಬಂದ್ರೆ ಅಸಾಧ್ಯ ಬತ್ತಿಂಚಿ ದೈವನ ಇತ್ತಿನ ರತೋಡ ಆರಾಧನೆ ಕರ್ತ ಬತ್ತಿನ ಸಂಸಾರ ತನ್ಮದ್ದಡುಪನಂಚಿನ ದೈವರಾಜಗುಳಿಗ ತರತಕ್ಕದ್ದು ಮಾನ್ಪುನಂಚಿನ ಪ್ರಾರ್ಥನೆ ದೈವರಾಜಗುಳಿಗ ಇನ್ನ ಹುಟ್ಟುಗಟ್ಟು ಬಂಡ್ರ ಬಂಡ ಬಾನದ ಒಲ್ಲಿ ಗೆಂತು ಮುಗಿಯಂದು ಕಡಲ ಒಯ್ಯ ಲತ್ತು ಮುಗಿಯಂದು ಹುಟ್ಟುಗಟ್ಟು ನಾಟಕ ಬಂತದ್ದು ಈ ಪೊರ್ತುಗಲಿಡು ಒಂದು ಯಾರು ಪಂಪಿನ ಬಾರಿ ಎತ್ತೆನ್ನ ಪೂರ್ವ ಹಿರಿಯಕಲು ಪಂಪಿನ ಬಾರಿ ಮಂತೋಲ್ಲ ಕತ್ತಲಗಾನ ಭೀಮರಾಜ ಎಲ್ಲಪ್ಪಗೌಡ ಮಲ್ಲಪ್ಪಗೌಡ ಮಂತ್ರದ ಬಾರಿ ಮಂತೋಲ್ಲ ಗಣಪತಿ ಅವ್ರು ತಪ್ಪುಡಂಚಿನ ಪೊರ್ತುಗಲಿಡು ಸಸಿ ಅಪ್ಪೆ ಭಗವತಿನ ತಂದು ಕುಂದಿ ಬಟ್ಟ ಅರಗಾಲ ಜತ್ತಿ ಬಟ್ಟ ನಿತ್ತು ಪಂಪಿನ ಸ್ಥಾನಮಾನ ತಾವ್ರದ್ದು ತಾವ್ರು ಕಟ್ಟಡದ ಕಟ್ಟೆ ಸ್ಥಾನಮಾನ ಪಡೆಯಂದು ಆ ರಾಜ್ಯ ಬಿಡ್ತಿ ಈ ರಾಜ್ಯಕ್ಕೆ ಬಂದಾಗ ಮನೆಯಲ್ಲ ಸಾವಿರ ಸೀಮೆಣ್ಣೆ ಮೆರಪಿನ ಪುರಾಲ್ದಪ್ಪೆ ರಾಜರಾಜೇಶ್ವರ ಅಪ್ಪೆ ಭದ್ರಗಾಲಿನ ಧರ್ಮನ ಬತ್ತಲ್ಲ ಅವು ತಪ್ಪು ನಂಚಿನ ಪೊರ್ತುಗಲಿಡೆ ಈ ರಾಜ್ಯಕ್ಕೆ ಬಂದಾಗ ಗ್ರಾಮ ದೇವರು ಗ್ರಾಮ ಸತ್ಯಲು ಪೂರ್ವ ಹಿರಿಯಕಲ ಧರ್ಮ ಬತ್ತಲ್ಲ ಸಂಸಾರದ ಆತ್ಮದ ಭಕ್ತಿಗೊಲಿಯಲ್ಲ ಆಕಾಶ ಬಿಡ್ಲ ಭೂಮಿ ನಾವಲ್ಲ ಭೂಮಿ ಬಿಡ್ಲ ಪಡಗಲ್ಲ ಪಡಗಲ್ಲ ಬಿಡ್ಲ ಈ ನಂಚಿನ ಶಸ್ತಿಗಳಲ್ಲ ಈ ನಂಚಿನ ಶಸ್ತಿಗಳ ಪತ್ಯರ ಪೂರಾಟವಲ್ಲ ಪತ್ಯರ ಪೂರಾರಿ ಬಿಡ್ಲ ಅಪ್ಪ ವ್ಯಕ್ತಿ ಬಾಯಿ